ಒಲ್ಲು ಮದ್ಮಲೆಗ್ ಎಂಚಲ ಮೇಕಪ್ ಆಪುಂಡತ? ಮದ್ಮಲೆಡ್ದ್ ಹೆಚ್ಚು ಮದ್ಮಲ್ನ ಅಮ್ಮಗ್ ಮೇಕಪ್ ಮಲ್ಪೇರಿಗೆ ಅಂದವು. ಕೆಲವು ಸರಿ ಅವು ಮರ್ಲಿ ನಿಜವಾದ ನಿಜವಾದ ಅಕ್ಲ ಅಗತ್ಯನೇ ಇಜ್ಜಿ ನಿಜವಾದ. ದಾದೆ ತೆಲಿಪುನಿ? ಸರಿ ಒಂಡರಿ. ನಿಜವಾದ ಮದ್ಮೆ ಏರೆಗ್? ಎರೆಗ್? ಮದಿಮಲೆಗ್ ಅತ್ತನ ಮದ್ಮೆ ಅಕ್ಲೇನ್ ಪೊರ್ಲು ಮಲ್ಪೋಡು. ಇತ್ತೆ ದಾದ ಆತನ ಗೊತ್ತುಂಡೆ, ಒಂಜಿ ಲೆಕ್ಕೋಡು ಎಡ್ಡೆ ಎಂಕ್ಲ ಬ್ಯೂಟಿ ಪಾರ್ಲರ್ ಒಂತೆ ಎಡ್ಡೆ. ದಾಯೆಗಂದ್ ಕೇಂಡ, ಆಲೆಗೆಂತ ಮೇಕಪ್ ಮಲ್ಪೆರೆ ಉಂಡತ್ತ, ಅಲ್ಲ ಫ್ರೆಂಡ್ಸ್ ನಕ್ಲು ಮಾತೆರ್ಲ ಅಂಚನೆ ಮೇಕಪ್ ಮಲ್ಪೊಲಿ. ಗೊತ್ತೇರಿ, ಏತೋ ಜನ ಮದಿಮಲೆರ್ದು ಪೊರ್ಲು ಅಕಲ್ ತೋಜುವೆರ್. ಏರ್ ಮದ್ಮಲ್ ಮನ ಗೊತ್ತಾಪುಜಿ ಕೆಲವು ಸರ್ತಿ. ಕೆಲವರಿಗೆ ತಾಳಿ ಕಟ್ಟುನಗನೆ ಡೌಟ್, ಮುಲೆ ಕಟ್ಟೋಡು ಅಲೆ ಕಟ್ಟೋಡು. ಅತ್ತು ಅಚ್ಚಿ, ಅವು ಮದ್ಮಲ್ನ ಫ್ರೆಂಡ್ಸ್ ನಕುಲು ಬುಡ್ಲೆ, ಜವಾನ ರೊಪ್ಪೇರು. ಒಂದು ಅಮ್ಮಕ್, ಅಜ್ಜಿಕ್, ಕಿದ ಬೇರೆಕ್, ಎಂಚಿನ ದೊಡ್ಡಮ್ಮಕ್ ಪೂರ ಎಂಚಿನ ಮೇಕಪ್. ಅಂಚತ್ತಿ, ಅವು ಅಕ್ಲೊಂಜಿ ಇಂಟ್ರೆಸ್ಟ್ ಅಂಚ ಇತ್ತಿನೇಟ್ ಎಂಕ್ಲೆಗ್ ಬ್ಯೂಟಿ ಪಾರ್ಲರ್ ನಡಪುಂಡು. ಹಾಲ್ಗೆ ಮೇಕಪ್ ನಿಜವಾದ ಮದ್ಮಲ್ಲ ಮಾತ್ರ ಒಂಜಿ ಎಂಕ್ಲೆ ಕಾಂಟ್ಯಾಕ್ಟ್ ಒಂಜಿ ಮಾತ್ರ ಅತೆ. ಐಡ್ದು ಬಕ್ಕ ಅಕ್ಲ ಫ್ಯಾಮಿಲಿ ದಕ್ಲ, ಅಕ್ಲ ಫ್ರೆಂಡ್ಸ್ ನಕ್ಲೆ ನೇತೊಂಜಿ ಪಿನ್ ಸರಿ ಮಲ್ಪಲಿ. ಹೋಲು. ಈರತಿ ಅಂಚು ಬಲಿ ನರಕ ಮತ ಒಂಜಿ ಇನ್ನೊಂದು ಸರಿ ಮಲ್ಪಲೆ. ನೇ ಪಿರೋನ್ ಒಂಜಿ ಉಕ್ಸು ತತ್ತದನ ತೂಲೆ. ಇಜ್ಜಿ, ಸರಿ. ಇರ್ನೆ ಎನ್ನತಿಯೇ. ಅತ್ತ ಅಕುಲ್ ಪನ್. ಅಲ್ಪ ಪನ್ಪುನಿ ಬೊಕೆಲ್ಲ ಎನ್ನ ಪೂರ ಕರೆಕ್ಟ್ ಇತ್ತಂದು. ಒಂಚೂರು ಹೈಬ್ರೋ ಇಂದು ಅಂಡೆ ತೂಲೆ, ಅವು ತೂಲೆ, ಒಂದು ತೂಲೆ ಪಂಡದು ನೇನು ತೊಡೆತು ತೊಡೆತದು. ಸಾಧಾರಣ ಕಲ್ವಾಸಿ ಮುಕ್ಲೆಗೆ ತೊಡೆತು ಆಪುಂಡು. ಪೇಮೆಂಟ್ ಒಂಜಿ ಆತ. 10 15 ಜನ, 20 ಜನ ಬತ್ತದು. ಎನ್ನ ಸಾರಿ ಸರಿ ಮಾಡ್ಲಿ, ಎನ್ನ ಒಂಜಿ ಒಂದು ನೆರಿಗೆ ಒಂಜಿ ಕರೆಕ್ಟ್ ಉಂಡ ತೂಲೆ. ಈ ಭಾರಿ ಕಷ್ಟ ಐಕಿತ್ತ ಪರ್ಫೆಕ್ಟ್ ಅದು. ಎಂಗ್ಲಿತ್ತ ರಡ್ಡೆ ಜನ ಪೋಂಡ ಖಾಲಿ ಮದ್ಮಲೆಗ್ ಅತ್ತಂದಾಂಡ ಅಲ್ಲ ಅಪ್ಪೆ ರಡ್ಡೆ ಜನ ಬೊಕ್ಕ ಇಜ್ಜಿ. ಅತಿ ಯಾನ್ ಇಂಜಿ ಐಡಿಯಾ ಪನ್ಪೇರೆ, ಮೇಡಮ್ ಬತ್ತುಂಡ ಪನ್ಲೆ. ಉಂತೊಲಿ, ಮೇಡಮ್ ಬತ್ತಿ ಬೊಕ್ಕ ಅರಡನೆ ಪನ್ಲೆ. ಯಾನ್ ಮುಲ್ತುರ್ದು ಪಿರ ಅಡೆ ಪನ್ಪುನ ಟ್ರಾನ್ಸ್ಫರ್ ದ. ಅಂಚತ್ತು ಒಂಜಿ ಕಾ ಸುರುಕ್ಕೆ ಆರ್ಡರ್ ಬರೆದ್ ಗೆತ ನೋಡು. ಯಾನ್ ರಡ್ಡು ಜನತ ಮೇಕಪ್ ಮಾತ್ರ ಮಲ್ಪುನ್, ಬೇತಕುಲು ಏರು ಬತ್ತುಂಡಲ್ಲ ಎಕ್ಸ್ಟ್ರಾ ಕಾಸು ಪನ್ನೋಡು ಬರೆಯೋಡು. నేను ಪನ್ಯಾರೆ ಇಡೆ ಮುಟ್ಟ ಬೈದಿನ నేను ಎಂಕ್ಲೇ ಗೊತ್ತಿಜ್ಜ ಮಂಡೆ ಎಂಕ್ಲ ಆತಲ ಕುಂಬುನಕ್ಲ. ಕುಂಬುವ ಇಂಚಿನ ಎರೆ ಗೊತ್ತಿ ಇಂಕ ಅರೇನು ಹೊರ ತಿಕ್ಕೋಡು ಮಾತ್ರ. ಅಂಚತ್ತಿ, ಅವ ಎಂಚಿನ ಗೊತ್ತುಂಡೆ, ನಾನು ಪಣ್ಣೆಗೆ ತಮಾಷೆ ಬನ್ನಿ. ನಿಜವಾದ ಅವ ಅಂಚ ಮಲ್ಪರೆ ಆಪುಜಿ. ನಮಗೆ ತಕ್ಲೆ ಒಂಜಿ ಮನಸ್ಸು ಬೇಜಾರು ಕೊರ್ಲೆಕ್ ಆಪುಜ. ಮಾತ ವರ್ಕ್ ಮಲ್ಪ ಅಂಡ ಎಂಕ್ಲೆಗ್ ಇರಿಟೇಷನ್ ಎಂಚಿನ ಅಂದ್ಕೇಂಡ, ಮದಿಮಲ್ ಎಂಕ್ಲೆ ಫುಲ್ ಜವಾಬ್ದಾರಿ ಎಂಕ್ಲೆ ಕೊರ್ದು ಇರುತ್ತೆ. ಐತ ಮೇಕಪ್ the ಮಿಡ್ಲು ಬತ್ತ ಬತ್ತದ ಅವಂಚ ಅವಿಂಚ ಬಣ್ಣ ಭಾರಿ ಬೇಜಾರು ಆಪುಂಡು. ಎಂಕ್ಲ ಪಕ್ಕ ಈತ ಕಲ್ತಿದ್ದಿನ ವೇಸ್ಟಾ ಆತಾ? ಬ್ಯೂಟಿಫುಲ್ ಉಲ್ಲರ್ ಇದು. ನಮ್ಮ ಇಲ್ಲಲ್ಲಿ ರಜೆ ಇಟ್ಕೋತೀರಾ? ಉಳ್ಳೇರತ್ತ ನನ್ನ ಲಾಸ್ಟ್ ಗಾನ ನಾನು ಇಲ್ಲಡೆ ಬರ್ಪಾರಕ್ಕೆ ಎಂಡ ಬೋಡು ಐಕೊಂಡ ಇಕ್ಕು ಮಣ್ಣು ಬಾಟೆ ഞാൻ പോതു പോതു ಮರಲೇಡ ಬಾತಿರಂದುಲ್ಲತ್ತ. ಇನ್ನು ಅಮ್ಮ ಇಲ್ಲಲ್ಲ ಅಂಚನೇನಾ ಅತ್ತ? ಹಾಂ, ಅಂಚತ್ತೆ ಎದುರು ಹೇರ್ ಸ್ಟೈಲ್ ಮಂತಂದಲ್ಲ. ಓ ಹೋ ಹೋ ಓ. ನಿಖಲು. ಮೋನೆ ಉಂಡಿಯೇ? ಓ. ಮೋನೆ ಉಂಡು, ಮೋನೆ ತೋಜುಜಿ. ಮೋನೆ ಉಲಾಯಿ ಉಂಡು ಮಾರಿ. ಇತ್ತೆ ಬಿದಾಯಿ ಬರ್ಪುಂಡು ಉಂತುಲೆ. ಹೇರ್ ಸ್ಟೈಲ್ ಮಲ್ಕೊಂಡು ಬರ್ಚಾ. ಓ, ಒಂದು ಪುರ ಉಂಡು ಅತಿ. ಮಾಕ. ಓಹೋ ಹೋ. ನೇ ತೂಯಾರಾ? ಹಾ. ಇರ್ನ ಇರ್ನ ಮಗಲತ್ತ. ಅಂತ. ಯಾಕಂದ್ರೆ ಇರೇನು ನಿನ್ನ ಮಾಸ್ತಿಂದ. ಅಂಚತ್. ದಾಲಾಪುಜಿ. ಅದು. ಫೌಂಡೇಶನ್ ಪಾಡ್ದು, ಒಂಚೂರು ಐಬ್ರೋ ಪಾಡ್ದು, ಲಿಪ್ ಪಾಡ್ರನಗ ಬತ್ತೀರು ಬಾಕಿಲ್ಲಿ. ಆಂಡೆ ಆಂಡೆ ಎಂಚಿನ ಆಂಡ್ ಮದ್ಮೆ ಬಿಟ್ಟು ಜೋಕ್ಲಾಪುಣ ಅಂಚನೆ ತಂದು ಇಜ್ಜಿ. ಅವು ಮೇನ್ ಏರ್ ಗೊತ್ತುಂಡೆ, ಕೆಲವು ಅಕಲ ಗುರಿಕಾರನ ಅಕಲ್ ಮಲ್ಲ ಮಲ್ಲ ಜನಕುಲು ಉಲ್ಲೆರ್. ಅಕಲ ಪಾರ್ಟಿದ ಗುರಿಕಾರಿ ಬೊಕ ಬತ್ತೆ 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 ಉಲ್ಲ ಮತ ಊರ್ದ ಮಲ್ಲ ಜನ ಅಕಲ್ ಪೂರ ಬತ್ತ ಬತ್ತ ಗೇಮಿ ಆಂಡ ಆಂಡ ಇಂಕ್ಲೆ ಹಾಲು ಬೋಡು ಯಾವ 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 ಪಂಡ ನೀನು ಅರ್ಧೋಡು ಉಂತಾರ ಆಪುಂಡ ಆಪುಂಡೆ. ಆಪುಜಿ. ಆ, నేను ಫಿನಿಶ್ ಮಲ್ತೋಡು ಆತ. ಐತೆ ಇಡೇಟ್ ಪೂರ ಫಿನಿಶ್ ಬೇಗ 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 ಬೇಗ. ಏನು ಬೊಕ್ಕ ಎನ್ನ ಹೆಲ್ಪರ್ಗೆ ನೆರೊಂದೆಪ್ಪೆ ಅವು ಕೊರು, ಒಂದು ಕೊರು, ಅವು ಕೊರು, ಒಂದು ಕೊರು. ಪೂತ ಜಲ್ಲಿ ಪಾಡ್ನಾಗ ತಿಕ್ಕವ ಅರ್ಧೋಡು ಯಾವ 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 ನನ್ನ ಫೋನಾಗ ತಿಕ್ಕಾಗ ಓಲ್ ಗಾಡಿದ. ಛೆ. ಬೊಕ್ಕ ನಿಕುಲು ಹಾಯ್ ಬ್ರೋ ಮಲ್ಪುವರ? ಹೈ ಬ್ರೋ. ಹಾ ಹಾ ಹಾ, ಅವು ಮಲ್ಪುವರ? ಇರೋ ಹಾಯ್ ಬ್ರೋ ಬಣ್ಣಗೆ ಏರಣ ಜನಲ್ ಎತ್ತಿಲ್ಲ. ಹೈ ಬ್ರೋ ಲಿಪ್. ಅವು ಪೂರ ಮಲ್ಪುವರು? ದಾಲೆ ಮಲ್ಪಂದೆ. ಓ, ಅಲ್ಲ ಒಂಚೂರು ಮಲ್ಪುಲಿ. ಅವು ಐಕೆ ಬೈದಿನಿ ಅಲ್ದ ಅವು ಪೂರ ಮಲ್ಪುಗ. ಹಾ ಹಾ, ಬೇಗ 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 ಅವಡು ಅತಿಯೇ. ಈ ರೀತೆ ಈ ನೇಲ್ಗಟ್ಟರಡು ಉಗುರು ಗೆತ್ತಾರತ ಒಂದೆಟ್ಟೆ ನನೊಂಜಿ ಜನ ಬತ್ತಂಡ ಐಟೆಗೆ ಪುನ ಇರು. She ಮುಲ್ಪ ಅಂಚದಾಲಜ್ಜಿ ಒರಿಯಗ್ ವರ ಯೂಸ್ ಮಲ್ತಂಡ ಐನು ಬೊಕ್ಕೊರಿ ಯೂಸ್ ಮಲ್ಪೆರ್ನೆ ಇಜ್ಜಿ. ಹೈ ಕ್ಲೀನ್ ಪಂಡ ಮುಲ್ಪನೆ ಯಾಕೆಂದ ಕೆಂಡ ಐಕ್ಕಂದೆಂದೆ ಮುಲ್ಪ ಬೇತೀನಿ. ಅಕ್ಲೆ ಅಕ್ಲೆ ಯೂಸ್ ಮಲ್ಪೆರೆ ಬೇತೆ ಬೇತೆ ದೀದುಪ್ಪುಂಡು. ಪ್ರತಿ ಒಂದು ಚೇರ್ದ ಎದುರು ನೇನು ದೀದುಪ್ಪ. ಓ. ಬೊಕ? ಅಂಡ ನಿಕುಲು ಪೊಸತ್ ಪೊಸತ್ ಬೇ ಒರಿ ಒರಿಯಾಗ ಒಂಜೊಂಜಿ ಯೂಸ್ ಮಲ್ಪು. ಹಾ, ಬೇತೆ ಬೇತೆ ನಾವು. ಭಯಂಕರ ಹೈಜೀನಿಕ್ ಉಲ್ಲಾರ್ ನಿಕುಲು. ಹಾ, ಈರೆ ಯಾನೊಂಜಿ ಪಂಡ್ಲೆ ಮಾಡ್ಲಿಂಗ್ ಪಂಡು ಸ್ಟಾರ್ಟ್ ಆಯ್ನಿ ಬ್ಯೂಟಿ ಪಾರ್ಲರ್ ಅಂತ. ಮುಲ್ ಬರ್ಪೇರ? ಏತೋ ಜನ ಫಿಲಮ್ ದಾಕ್ಲು ಮುಲ್ಪನೆ ಬತ್ತದು. ಐಡ್ದು ಬೊಕ್ಕ ಬೇತೆ ಬೇತೆ ಕಂಟ್ರಿ ಪೋಯಿನಕ್ಲು ಉಲ್ಲೇರು. ಬೊಕ್ಕ ಇತ್ತೆಗ್ಲ ಅಕಲು ಅಕಲು ಈ ನಮ್ಮ ಊರ್ದಾಕ್ಲು ಇಂದಾಂಡ ಇಡ ಬತ್ ಇರು ಶಿಲ್ಪ ಶೆಟ್ಟಿ ಉಲ್ಲಲ್ಲತಿ, ಅಲ್ಲಿ ಹೊರ ಬತ್ತು ಬೋತಾಲ್. ಅಂದ. ಬೊಕ್ಕ ಅಲ್ಲಿ ಬತ್ತು ಬೋತಾಲ್. ಬೊಕ್ಕ ಮೋಲು ಎಂಗಿನ ನರ್ಗಿಸ್ ಇತ್ತಲ್ಲತ. ಓ, ಪರಬು. ಹಾ, ಅಪ್ಪಗ ಮೇರ್ನ ಮೇಡಮ್ನ ಅಪ್ಪೆ ಮೇಕಪ್ ಮಂದಿ. ಓ. ಅಪ್ಪಗ ನರ್ಗಿಸ್ನ. ಹಾ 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 ಹಾ. ಬೊಕ್ಕ ಮೋಲಿತ್ತಾಲ್ ಮಲಯಾಳಂ ವಿದ್ಯಾ. ಅರ್ನಲ್ ಆರ್ ಮೇಕಪ್ ಮಂದಿರಿಗೆ. ಅಂದ. ಅಂಚತೆ ಚೇತನಾಸ್ ಪಂಡ ಭಾರಿ ಫೇಮಸ್ ಬ್ಯೂಟಿ ಪಾರ್ಲರ್ ಪಂಡ ಚೇತನಾಸ್. ಮೇರು ಕೇರಳ ಬೋದು ಮಲ್ದಿನ ತಾಕುಲು ಅಲ್ತಿರ್ದಿಡಿ. ಇತ್ತೆ ಅಕ್ಲು ಇಂಚು ಬತ್ತಿತ್ತೇರಿ. ಅಂದ. ಅಕ್ಲು ಕೊಲ್ಲೂರು ಬತ್ತು ಪೋಪುನ ಅಕ್ಲು ಇಡಿ ಬೈತಿ. ಈ ಒಂಜಿ ಏತಾವು ಏನಕ್ಕೆ ಒಟ್ಟುಗು, ಏತಾವು ಒಟ್ಟುಗು? ಎಂಗ್ಲೇನ್ ದೆತ್ತು ನಿಜ. ಚತ್ತು ಮೇಕಪ್ ಮೇಕಪ್. ಮೇಕಪ್. ಮೇಕಪ್ ಪೂರ ಸೆಟ್ಟಿಂಗ್. ಮೇಕಪ್ ಇತ್ತೇರು ಪೂರ ಪಿದೈ ಪೋಪರತ್ತ. ಅಪಗ ಅಲ್ಪನೆ ಪನ್ಪೇರ್. ಮೂಲ್ ಕೊರ್ರೆ ಅತ್ತ? ಮೂಲ ದಾಲೆ ಜಂಗಲ್ ದೆತ್ತೊಂಡ್ರೆ ದಾಲೆ. ಟಿಪ್ಸ್ ಓಲ್ ಕೊರ್ರೆ? ಟಿಪ್ಸ್. ಟಿಪ್ಸ್ ಕೊಡ್ತಾನೆ ಮೂಲೆ ಕೊರ್ದು ಬೋಲೆ. ಎಂಗಲ್ ದಾಲ ಕೇನುಜ, ಎಂಗ ಟಿಪ್ಸ್ ಪತ್ತೊಂದು ಎಂಗ ದಾಲ ಆಯರ್ಲೆಂಚ್. ನಿಜ. ಇರ್ನ 10 ರೂಪಾಯಿ ಮರ್ಲೆ. ಮೇಡಮ್ಗೆ ನನೊಂಜಿ ಐಡಿಯಾ ಕೊರ್ಲಿ. ಎಂಚಿನ? ಜೆಂಟ್ಸ್ ಲೇಡೀಸ್ ರಡ್ಲ ಮಲ್ಪರೆ వంಡ್ಲೆ, ಯಾನ್ಲ ಬರ್ಪ. ಇರುವಂತ ಎಡ್ಡೆ ಇಂಟ್ರೆಸ್ಟ್ ಉಂಡತಿ. ಭಯಂಕರ ಇಂಟ್ರೆಸ್ಟ್ ಇತ್ತೆ. ಈರ್ನ ಪೂರ ಪಣ್ಯ ಕೇಂದುಂಡತೆ. ಇಂಕಲ ಮೂಲೆ ಒಂಜಿ ಎಡ್ಡೆ ಮಗಲ್ನ ಮದ್ಮೇಕ್ ಮೇಕಪ್ ಮಲ್ಪುಂಡ. ಬರೋಡು, ಹೊರೈಡೆ ಬತ್ತಿನಕ್ಲಿ ಪಕ್ಕ ಚೇಂಜ್ ಮಲ್ಪುಜೇರಿ. ಅದೇ. ಇಡೇಗೆ ಬರ್ಪೇರು. ದಯಾಗಂದ ಕೇಂದ್ರ ಮೇಡಮ್ ಉಂಡತಿ, ಮೂಲ ಕಲ್ತದಿನ ರತ್ತು. ವಿದಯಪುರ ಪೋದು ಕಂಟ್ರಿ ಕಲ್ತದ ಬತ್ತಿರ್ ಮುಲ್ಪ ಓಪನ್ ಮಲ್ತಿದ್ದೀನಿ. ಕಂಟ್ರಿ ಕಲ್ತು ಬತ್ತಿನಾರು? ಬೇತೆ ಬೇತೆ ಕಂಟ್ರಿ, ಬೇತೆ ಬೇತೆ ದೇಶ. ಕಂಟ್ರಿ ನಿಂಗುನ ಕಂಟ್ರಿ ಅತ್ತೆ. ಅಂಚಿನಡೆ ಪೂರ ಪೋದು ಕಲ್ತದ ಬತ್ತಿನತೆ. ಇತ್ತೆಲ್ಲ ಅರೆಗ್ ನಿಜವಾದ ಒಂದು ಎಡ್ಡೆ ಇಂಡಸ್ಟ್ರಿ. ನೆಟ್ ಕಲ್ತಿನಕ್ಲೆಗ್ ಎಡ್ಡೆ. ದಯಗಂದ ಬೊಕ್ಕೊರಿಯಗ್ ನಮ್ಮ ಕೈ ಕೈಕಾರ್ ಪತ್ತು ಬೆನುಡುಂದಾಲೆಚ್ಚಿ. ಅವಂತ. ಅಕ್ಲಕಲ ಬೇಲೆ ಅಕ್ಲಕಲ ಕೈಟುಂಡು. ನಮ್ಮ ಯಾಪಲ ಬ್ಯೂಟಿ ಪಾರ್ಲರ್ ಪಂಡು ಬೇಟಿಗೆ ಸಸಾರ ನೀನು ಮಲ್ಪುವ, ಅವು ಬಲ್ಲಿಯೇ ಬಲ್ಲಿ ಆಯ್ತ. ಉಲೈ ಪೋದು ಅಕ್ಲ ವರ್ಕ್ ತೆರಿಯೋ ನೋಡು. ಐಡ್ದು ಬೊಕ್ಕ ಐತ ಬಗ್ಗೆ ಪಾತಿರುಡು. ಐಡ್ದು ಬೊಕ್ಕ ಅಕ್ಲು ಅವೇ ಬ್ಯೂಟಿ ಪಾರ್ಲರ್ದ ಬಗ್ಗೆ ಅಕ್ಲು ಪಬ್ಲಿಸಿಟಿ ಕೊರಲಿ. ಹಾಳು ಪಬ್ಲಿಸಿಟಿ ಕೊರಂಡ ಪುದರತ್ತು ಎಡ್ಡೆ ಪಬ್ಲಿಸಿಟಿ ಕೊರಂಡ ಆ ಸಂಸ್ಥೆಲ ನಡಪುಂಡು, ನಮ್ಮಲ ಪೊರ್ಲುಡು. ಓಕೆ. ಓಕೆ, ನುಂಜಿ ಬೇಗ ಮಲ್ಪಲಿ. ಹಾ. ನುಂಜಿ ಬೇಗ ಮಲ್ಪ. ನಾನು ಆಪುಡು ಇರು, ನಾನು ಇರ್ಪಿದೆ ಪೊಲಿ. ನಾನು ಬೇತೆ ವರ್ಕ್ ಉಂಡು, ಇರ್ಪೊಲಿ ಪೊಲಿ ಪೇದೆ ಪೇದೆ ಪೊಲಿ. ಯಾನು ಬೊಕ್ಕ ಕೊರ್ಪೆ. ಅವ್ಲು ಕೊರ್ಪೆ ಟಿಪ್ಸ್. ಅವು ಅವು ಟಿಪ್ಸ್ ಕೊರ್ಜಿಂಡಲ ಬಲ್ಲೆ ಜೀಕ್ ಪೋಡು ಇರ್ಬೋ. ನಿನ್ನ ಅಪ್ಪೆ ಈತ ವರ್ಷ ಬದುಕದಿನಿ ಅವಳು ಈ ಜಂತ ಬತ್ತೊಂದು ಆತ ಬಜೀ ಗುಮ್ಮೆ ಮನುಷ್ಯ ಮಾತ್ರ ನಿನ್ನ ಅಮ್ಮ. ಕೆಂಕಿನೇ ಅಂತಾರೆ. ಜವನೇರ್ ಪುರ ಬೂಲೈ ಬರ್ರಿಜ್ಜಿಗೆ ಅದು ಯಾನು ಇಲ್ಲದೆ. ಯೆ, ಯೆ. ಪರವೆರ್ಲ ಬರ್ರೆ. ಹೆಂಗಿದೀನಿ ಅಲ್ಲ? ಮೊಲೆನ್ ತೋಲೆ ಮೊಲೆ ತಿಂದು ಕಲ್ಪಲೆ. ಹಾ, ಹಾ. ಬ್ಯೂಟಿ ಪಾರ್ಲರ್ ಪಾಡ್ದಿನಕ್ಲು ಸೋತಿನಕ್ಲು ಏರ್ಲಿಚ್. ನಿಜ. ಎಂಕ್ಲ ಮೇಡಮ್ನ ಇಲ್ಲಿ ಎತ್ತು ಮಲ್ಲ ಉಂಡು ಅಂಡ್ ಆತೆ ಪೊರುಲು ಮಲ್ಪುಂಡು ಪಣ್ಯಾನು. ಹಾ, ಹಾ. ಕೊಂಚ ಬೊಕ್ಕ ದೂರಡು ಉಂತು ಮಸೆಪುಂಡು. ಕೆಲವರು ಮುಲ್ಪ ದುಮ್ಮು ಮತ್ತೆ ಇಂಜಾಂದಿಕೆಯಿಂದ ಬೀಡಿದ ನಕ್ಕುತ್ತೇರೆ ಮತ್ತೆ ಉದ್ದ ದಿವೊಂದು. ಇರ್ನದಾಲ ಇಜ್ಜತಿ. ಹಾ. ಇರ್ನದಾಲ ಇಜ್ಜಿ. ಎಂಕಲ್ ದೀಪುಜ. ಉಗುರಿಜ್ಜಿ. ಎಂಕ್ಲ ಅಗತ್ಯ ಇಜ್ಜಿ. ಇಂದು ಇತ್ತೆಗ್ ತಕ್ಕ ಪಾಡ್ದಿನಿ ಆತೆ. ಓನೋದ ಪೆರ್ಲ ಗೊತ್ತುಂಡು. ಎಂಕ್ ರಾವು ಒರ್ಮ ಗಂಟೆಗೆ చెప్పೋಡು, ಎಂಕ್ ಒರ್ಮ ಗಂಟೆಗೆ చెప్పೋಡು. ಊರು ಅಡಿಮೇಲೆ ಅಂಡಲ್ಲ ಮಲ್ಲಿಜಿ. ಎಂಕ್ ಒರ್ಮ ಗಂಟೆಗೆ చెప్పೋಡು, ಕಾಂಡೆ ಆಜಿ ಗಂಟೆ ಲಕ್ಕೋಡು. ದುಮ್ಮೊಂಜಿ ಪಂತೆ ಊರು ಹೋದ್ರೆ ಅದು ಸಾಣ್ ಬೋಗ್ರ ಊರು ಊರಿಗೆ ಊರು ಮುಳುಗಿದ್ರೆ ಅಷ್ಟೇ. ಸಾಣ್ ಬೋಗ್ರ.